ನಮ್ಮ ಮಾತೆಲ್ಲ ಒಟ್ಟಾದ ಪಿಕ್ಚರ್ ತೂಕ ಬಂದು ಚೆನ್ನಾಗಿ ನೆಲದ ಮಾತೆಲ್ಲ ಸೇರೋದ ಬೈದ ಮಾತೆಲ್ಲ ರೌಂಡ್ ಅಪ್ ಆದ್ರೆ ಎದುರುತ್ತಲೆ ಇಲ್ಲಿ ನಮ್ಮ ಮತ್ತನಂಚಿನ ಜನಮಂದಿರ ಎದುರು ನಮ್ಮ ಮತ್ತನಂಚಿನ ಕಲಾಭಿಮಾನಿ ಕಲಾ ಪೋಷಕರ ಎದುರು ಈ ಕಾರ್ಯಕ್ರಮದ ಉದೀಪನಾದ ನಮ್ಮ ಮಾತೆಲ್ಲ ಈ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಪಿಕ್ಚರ್ ಮಾತೆಲ್ಲ ತೂದು ಗದ್ದು ಗೌಚಿಟ್ಟು ಗಮ್ಮತ್ತು ಮಾಲ್ಪುಗ ಪಂಪುನಂಚಿನ ನೆಲೆಟ್ಟು ಇಂಥ ಕಾರ್ಯಕ್ರಮಕ್ಕೆ ಬತ್ತು ಸೇರಿನಂಚಿನ ಅತಿಥಿ ಗಣ್ಯರಲ್ಲಿ ಈ ಚವಡಿಗೆ ಎದುರ್ಕೊಂಡಂಚಿನ ಪಟ್ಟು ಸತೀಶ್ ಕುಂಪಲ ಕೆಟಿ ಸುಮಂದಿರ ದಿವ್ಯ ಸತೀಶ್ ಪ್ರವೀಣ್ ಬೀರಿ ಚಂದ್ರಹಾಸ್ ಪಂಡಿತ್ ಹೌಸ್ ಚಂದ್ರಹಾಸ್ ಅಡ್ಯತಯ ರವಿಶಂಕರ್ ಸೋಮೇಶ್ವರ ಜಗದೀಶ್ ಆಳ್ವ ಗೋಯತಬೈಲ್ ಸೂರಜ್ ಸಾಗರ್ ಇಂಚತಿ ಮಾದ ಗಣ್ಯರೆಲ್ಲ ಮೋಗಿದ ಬಾಬಾ ರವೀಂದ್ರ ಶೆಟ್ಟಿ ಮುಗಿದೊಟ್ಟು ಬೇರೆಲ್ಲ ಮೋಗಿ ಎದುರ್ಕೊಳ್ಳೋದಲ್ಲ ಈ ಚವಡಿದ ಬಾಬಾಗ ಇರ್ತ ಇಂಜಿ ಪ್ರೀಮಿಯರ್ ಶೋದ ಉದೀಪನದ ಪೊರ್ತುಡು ಗಲಿಗೆ ನಮಗೆ ಮಾತೆಲ್ಲ ಕೈ ಸೇರೋ ಅಂಚಿನ ಮಾತೆಲ್ಲ ಅಂಚನೆಲ್ಲ ಗಣೇಶ್ ಕೊಲ್ಯಾಕು ಪ್ರೊಡ್ಯೂಸರ್ ಅವೆಲ್ಲಗಡೆ ನಾಯಕ ನಟ ರಚನೆ ವಿಜಯ್ ವಿನೀತ್ ಭರತ್ ಗಟ್ಟಿ ತೊಕ್ಕೋಟು ಅವೆಲ್ಲಗಡೆ ನಿರ್ದೇಶಕರ ರಾಹುಲ್ ಅಮೀನ್ ಅಂಚನೆ ಸಮತಾ ಅಮೀನ್ ಮೇರ್ಲ ಬದ ಸೇರಡು ಅವೆಲ್ಲಗಡೆ ಪ್ರೊಡ್ಯೂಸರ್ ಅಂಚಿನ ಆನಂದ್ ಅನ್ಕೊಂಬದ ಮೇರ್ಲ ಬದ ಸೇರಡು ಪಡೆದಿ ಸೌಮ್ಯ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರ್ಲ ಬದ ಸೇರಡು ಪಡೆದಿ ಮಮತಾ ಸತೀಶ್ ಮೇರ್ಲ ಬದ ಸೇರಡು ಪಡೆದಿ ಮುಟ್ಟುದುಂಡು ಅಂಚನೆ ರಾಜನ ಲೈಟ್ಲ ಮುಟ್ಟುದುಂಡು ಐದೊಟ್ಟಗೂ ಆ ರಾಜನ ಸೌಂಡ್ ರಾಜನ ಲೈಟ್ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಮುಟ್ಟುನಂಚಿನ ಪೊರ್ತುಗಳಿಗೆ ಇಳಿದ ದಿನ ಕಾನಕ ಎಲ್ಲ 31ನೇ ತಾರೀಕದಲ್ಲಿ ಇಡೀ ಊರೊರ್ಮೆಲ ದೇಶದೊರ್ಮೆಲ ಒಂಜಿ ಬಿಡುಗಡೆ ಆಪುನಂಚಿನ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಚಲನಚಿತ್ರ ತುಳು ಚಿತ್ರದ ಒಂಜಿ ಕಾರ್ಯಕ್ರಮದ ನಿಮಿತ್ತ ಈಗ ಒಡದು ಪೂರಕವಾದ ಒಂಜಿ ಆಮಂತ್ರಿತ ಈಗಲ ಆನಂದನ್ನೇ ಆದಪ್ಪು ವಿನೀತ್ ಆದಪ್ಪು ಅಕಲ ರಾಹುಲ್ ಆದಪ್ಪು ಮಾತೆಲ್ಲ ಆಮಂತ್ರಿತ ಗಣ್ಯರ್ನಗಳ ಸೇರಿಗಿಡ ಆಮಂತ್ರಿತ ಅಭಿಮಾನಗಳ ಸೇರಿಗಿಡ ಆಮಂತ್ರಿತ ಆಪ್ತೇರ್ನ ಸೇರಿಗಿಡ ಇನಿ ದೇರ್ಲ ಕಟ್ಟೆದ ಇನಿ ಒಂಜಿ ಶಿಕ್ಷಣದ ಕಾಶಿ ಪಂಪುನಂಚಿನ ಪುಗರ್ದ ಪಡೆಯಂಚಿನ ಇಡೀ ಕೊನಾಜೆ ಪರಿಸರಕ್ಕೆ ಸಂಪರ್ಕ ಮಲ್ಪುನಂಚಿನ ಈ ಊರುಡು ದೇರ್ಲ ಕಟ್ಟೆ ಪುತ್ತಾರು ಪರಿಸರಕ್ಕೆ ಸಂಬಂಧಪಟ್ಟಂಚಿನ ಐಟು ಮಿಡ್ಲ್ ಉಪ್ಪುನಂಚಿನ ಒಂಜಿ ಪ್ಯಾರಿಸ್ ಕಟ್ಟಡ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಪಂಪುನಂಚಿನ ಚಲನಚಿತ್ರದ ಪ್ರೀಮಿಯರ್ ಶೋದ ಈ ಸಂಭ್ರಮದ ಕಾರ್ಯಕ್ರಮದ ಮಾತೆಲ್ಲ ಸೇರೋದ ನಿಜತಿ ಕಾರ್ಯಕ್ರಮ ನಮ್ಮದೆಲ್ಲ ಸೇರೋದ್ರಿಂದ ಪಟ್ಟ ಇಡೀ ನಮ್ಮ ತುಯಿಲಂಚಿನ ಪಿಕ್ಚರ್ ಎಲ್ಲದ ದಿನ ಕಾನಕ ಸಾರ ಲಕ್ಷ ಜನ ಮಂದಿಗೆ ಮುಟ್ಟವನಂಚಿನ ಕೆಲಸ ನಮ್ಮನ ಒರ್ಮೆಲ ಆವಡು ಅವು ಸ್ಟೇಟಸ್ ಆದಪ್ಪು ಫೇಸ್ಬುಕ್ ಆದಪ್ಪು ಇನ್ಸ್ಟಾಗ್ರಾಮ್ ಆದಪ್ಪು ಅಥವಾ ಬಾಯಿ ಪಾತ್ರೆಡ ಆದಪ್ಪು ಮಾತೆಡ್ಲ ಮುಟ್ಟವನಂಚಿನ ಸಾಮಾಜಿಕ ಜಾಲತಾಣದ ಹೊರಟು ಬಾಯಿ ಪಾತ್ರೆಡ್ಲ ಮುಟ್ಟವನಂಚಿನ ಕೆಲಸ ನಮ್ಮದ ಆವಡು ಪರ್ಪುನಂಚಿನ ಅಂಗಲಪ್ಪು ಈ ಒಂಜಿ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿದ ಒಂಜಿ ಮಾತ ಕೂಟದ ಅಜರದಿಂದ ಸಂಭ್ರಮದ ಈ ಕಾರ್ಯಕ್ರಮದ ಸೇರಿದಂಚಿನ ಮಾತ್ರೆಗಳ ಅರ್ಥ ಬಿಡ್ತೀನಿ ಅನ್ಕೊಳ್ಳೋದು ವಿಶೇಷವಾದ ಇನಿ ದಿನ ಕಾಲಕ ಈದ್ ಲೈನ್ ಸೇರಿದಂಚಿನ ಅತಿಥಿನಗಳೊಟ್ಟಿಗೂ ವಿಶೇಷವಾದ ಇನಿ ಒಂಜಿ ಅತಿಥಿನಿಯಗಳು ಒಂಜಿ ಗೌರವ ಎದ್ಕೊಂಡಂಚಿನ ಹೊರತು ಈಗಲ ಒಂಜಿ ಕಿನ್ಯ ಪ್ರಯಾಣಿಂಚಲ ಬಾರಿ ಕಷ್ಟಡ್ ಒಂಜಿ ಜೀವನದ ಬಿಟ್ಟು ಬಂತನಂಚಿನ ವ್ಯಕ್ತಿ ಇತ್ತನ ಅವು ಕ್ಯಾಮರಾ ಫೀಲ್ಡ್ ಆದಪ್ಪು ಅಥವಾ ಕಂಡದ ಫೀಲ್ಡ್ ಆದಪ್ಪು ಕಷ್ಟ ಬಂತದ ವ್ಯಕ್ತಿ ಇತ್ತನ ಆನಂದನ್ನೇ ಆದ್ರೆ ಬಂಟೋಲಡ್ ಇತ್ತದಲ್ಲ ಈಗ ಕುಂಪಲಡ್ ಇತ್ತದ ಅವನಿಗೆ ಪೊರ್ಪಾಟ ಮತ್ತೊಂದು ಜೀವನದ ಪೊರ್ಪಾಟ ಮತ್ತೊಂದು ಬರ್ತನಾರು ಅಂಚನ ಅರೆಗೆ ಬೆರಿತಾದು ಅಂತನಂಚಿನ ವ್ಯಕ್ತಿ ಇತ್ತದ ಅವು ರಾಮಣ್ಣ ಪೂಜಾರ್ಲು ಅಸೈಗೋಲ್ದ ರಾಮಣ್ಣ ಪೂಜಾರ್ಲು ಆರ್ಲ ಬದದ ಸೇರುಡು ಬಂದಿದೆ ರಾಮಣ್ಣ ಪೂಜಾರ್ಲು ಅರೆಗೆ ಮಾತು ಇದಕ್ಲ ಒಂಜಿ ಬೆರಿತಾದು ಅಂತನಂಚಿನ ಹಿರಿಯರ ಹೇಳ್ತಾರೆ ರಾಮಣ್ಣ ಪೂಜಾರೆಲ್ಲ ಈ ಸಂದರ್ಭದ ಆತ್ಮೀಯವಾದ ಎದ್ಕೊಂಡು ದಯಮಾಡ ಓವೇ ರೀತಿಯ ಒಂಜಿ ನಮ್ಮ ಆನಂದನ ಕೆಲಸ ಕಾರ್ಯಕ್ಕೆ ಬೆರಿತಾಂಗು ಅಂತಾರೆ ಅಚ್ಚಿನ ಹತ್ರ ಇಂಥ ಕಾರ್ಯಕ್ರಮದ ಬತ್ತು ಸೇರಿನ ನಮ್ಮ ಬಿಜೆಪಿದ ಜಿಲ್ಲಾಧ್ಯಕ್ಷರಾದ ಪುನರಪಿ ನೇಮಕ ಆಯ್ನಂಚಿನ ನನ್ನ 3 ವರ್ಷ ಆಜಿ ವರ್ಷ ಒಂದು ವರ್ಷ ಮಾತು ವಿಧಗಳ ಬಿಜೆಪಿದ ಒಂಜಿ ಅಧ್ಯಕ್ಷರಾದ ಈಗ ಬಾಲಕೃಷ್ಣ ಮಂದಿರದ ಒಂಜಿ ಅಧ್ಯಕ್ಷರಾದ ಒಂಜಿ ಈ ಕ್ಷೇತ್ರಕ್ಕೆ ನಮ್ಮ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಅದಕ್ಕೆ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಒಂಜಿ ಚಲನಚಿತ್ರ ವಿಶೇಷ ಪ್ರೋತ್ಸಾಹ ಕೊಡ ಸತೀಶ್ ಕುಂಪಲ್ರಿಗೆ ಆತ್ಮೀಯವಾದ ಸ್ವಾಗತ ಮತ್ತು ರೆಗ್ಯುಲರ್ ಈ ಶಾಲದ ಗೌರವವನ್ನು ಸಂದೇಹ ಮಲ್ಪುನಂಚನ ಕೊಡ್ತೀವಿ ಭರತ್
मेरे भरत गट्टी मेरे ನಮ್ಮ ಸಹ ನಿರ್ಮಾಪಕರು ಅರೆ ಶಾಲಬಾದ ಗೌರವ ಕೊಡು ಅಂಚನೆ ಇಂಗ್ಲ ಮಾತ ವಿಧಾನ ಇಂಗ್ಲ ಕಾರ್ಯಕ್ರಮಕ್ಕೆ ಪ್ರೋತ್ಸಾಹ ಕೊರೊಂದು ಬಂದನಂಚನೆ ಇಂಗ್ಲ ಅಣ್ಣೆ ಕೆಟಿ ಸುವರ್ಣರಿ ಒಂಜಿ ಸಹ್ಯಾದ್ರಿ ಕೋಆಪರೇಟಿವ್ ಸೊಸೈಟಿ ಗುರುಕರ್ ಅದರ ಅರೆಗಳ ಆತ್ಮೀಯವಾದ ಸ್ವಾಗತ ಗಣೇಶ್ ಕೋಆಪರೇಟಿವ್ ಅಂಚನೆ ಇಂಗ್ಲ ಗಣೇಶ್ ಅಣ್ಣೆ ಶಾರದಾ ಮಹೋತ್ಸವ ಸಮಿತಿ ಕೊಲ್ಯದ ಅಧ್ಯಕ್ಷರಾದ ಅರೆ ಆತ್ಮೀಯ ಸ್ವಾಗತ ಬಂದಿದ್ದಾರೆ ಅಂಚನೆ ದಿವ್ಯಾ ಸತೀಶ್ ವರ್ಣ ಕೋಟೆಕಾರ ಪಟ್ಟಣ ಪಂಚಾಯತ್ದ ಅದೇ ಗುರುಕರದಿಲ್ಲಾದರೆ ಅರೆಲ್ಲ ಈ ಸಂದರ್ಭದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ದಿವ್ಯಾ ಸತೀಶ್ ಶೆಟ್ಟಿ ಶಾಲಬಾರದ ಗೌರವ ಮಾಡಿಕೊಂಡು ದಿವ್ಯಾ ಸತೀಶ್ ಶೆಟ್ಟಿ ಗ್ರಾಮ ಪಂಚಾಯತ್ ಸದಸ್ಯ ನೆಚ್ಚಿನ ಇಲ್ಲ ಇಕ್ಬಾಲ್ ಮೇರೆಗಳ ಆತ್ಮೀಯವಾದ ಸ್ವಾಗತ ಮಾಡುವುದಿಲ್ಲ ಅಂಚನೆಗಳ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆ ದೇವರದಲ್ಲಿ ಅರೆಗಳ ಆತ್ಮೀಯ ಸ್ವಾಗತ ಬೇಕೊಂದು ಅರೆಗಳ ಶಾಲಬಾರದ ಗೌರವ ಮಾಡೋದಿಲ್ಲ ಅಂಚನೆ ಏಕಲ ಜಗದೀಶ್ ಆಳ್ವ ಕೋಯಿತ ನಮ್ಮ ಬಿಜೆಪಿದ ಮಂಗಳೂರು ಮಂಡಲದ ಅಧ್ಯಕ್ಷರು ಅರೆಗಳ ಆತ್ಮೀಯ ಸ್ವಾಗತ ಜಗದೀಶ್ ಅಣ್ಣಾಗ್ಲ ನಮ್ಮ ಪ್ರೊಡ್ಯೂಸರ್ ಕೋ ಪ್ರೊಡ್ಯೂಸರ್ನಾಗ್ಲ ಶಾಲಬಾರದ ಮಾತಾಡಿಗೆ ಗೌರವ ಮಾಡಿಕೊಡು ಅವೆಲ್ಲಕನೆ ಸೋಮೇಶ್ವರ ಪುರಸಭೆದ ಉಪಾಧ್ಯಕ್ಷ ರವಿಶಂಕರ್ ಸೋಮೇಶ್ವರ ಅರೆಗಳ ಆತ್ಮೀಯ ಸ್ವಾಗತ ಮಾತೆಲ್ಲ ಈ ಸೇರಿದ ಮಾತ ಗಣ್ಯರೆಗಳ ಈ ಗೌರವದ ಶಾಲ್ ಅಂಚನೆ ಚಂದ್ರಾಸ ಅಡ್ಡಿ ಅಂತ ಇರಲಿಲ್ಲ ಗೌರವದ ಶಾಲ್ ಗೌರವ ಮಾಡಿಕೊಂಡು ವಿನಂತಿ ಚಂದ್ರಾಸ ಅಡ್ಡಿ ಅಂತ ಇರಲಿಲ್ಲ ಅಂಚನೆ ಸೌಮ್ಯ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಸಪ್ನ ಶೆಟ್ಟಿ ಕೌನ್ಸಿಲರ್ ಅರೆಗಳ ಆತ್ಮೀಯವಾದ ಸ್ವಾಗತ ಅವೆಲ್ಲ ಕಡೆ ಯುವ ಮೋರ್ಚಾದ ಅಧ್ಯಕ್ಷರಿಗೆ ಆತ್ಮೀಯ ಸ್ವಾಗತ ಮಾತರಿಗಳ ಆತ್ಮೀಯವಾದ ಹೇಮಂತರಿಗಳ ಮಾತರಿಗಳ ಸ್ವಾಗತ ಮತ್ತೊಂದು ಈ ಕಾರ್ಯಕ್ರಮದ ಬಗ್ಗೆ ಬಜಿ ಮಮತಾ ಸತೀಶ್ ಬೇರೆಗಳ ಆತ್ಮೀಯವಾದ ಸ್ವಾಗತ ಬಯಕೊಂಡು ಈ ಕಾರ್ಯಕ್ರಮದ ಬಗ್ಗೆ ಒಳ್ಳೆಯ ವಿಚಾರ ವಿನಿಮಯ ಮಾಡ್ತಾರೆ ಇದರೊಟ್ಟು ಉಲ್ಲೇಖ ವಿನೀತರು ತನ್ನ ಚಾತುರ್ಪದ ಪಾತ್ರ ನಾಯಕ ನಟೆಲ್ಲ ನಮ್ಮ ರಾಜಸ್ಥಾನ ಸಾಧಕು ಅದನ್ನ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಹೆಚ್ಚ ನಟನೆ ಚಾತುರ್ಪನ ತುಷ್ಪಾದ ಬರ್ಕೊಂಡ ನಿರೀಕ್ಷೆ ಕುತೂಹಲ ಅಂಗಲ ನಂಬಿಕೊಂಡು ನನ್ನ ದುಂಬುದು ನಮ್ಮ ದುಯ್ಯರಲ್ಲ ಇದರ ಬಗ್ಗೆ ಒಂದು ಪ್ರಸ್ತಾವದ ಪಾತ್ರನು ಶ್ರೀಯುತ ವಿನೀತ್. ನಮಸ್ಕಾರ. ಪ್ರಸ್ತಾವನೆ ಅಂಚಿನ ಕೊಟ್ಟು ನಮ್ಮ ನಿರ್ಮಾಪಕರ ಸೈಡ್ ಹಿಡಿದು ಅಂಚನೆ ಈಗ ನಿರ್ದೇಶಕರ ಸೈಡ್ ಹಿಡಿದು ಅಂಚನೆ ಇಡೀ ನಮ್ಮ ಚಿತ್ರತಂಡದ ನಮ್ಮ ಎಲ್ಲಿಯ ಪ್ರಸ್ತಾವನೆ ಮಾಡ್ತಾರೆ ಇಷ್ಟ ಮಾಡ್ತಾರೆ ಒಂದೇ ಗೊತ್ತು ಸಿನಿಮಾ ಅಂಚೆ ನಮಗೆ ಹೋಗೋದಿಲ್ಲ ಬಹುಶಃ ಆಲ್ಮೋಸ್ಟ್ ಬಂಡೆ ಆರಿಗೂ ನಾನು ಈಗ ಧೈರ್ಯ ಇಂಚಿನ ಹತ್ರ ಅನ್ನ ಬಿಟ್ಟು ಭಾರ ಮಾಡಿಬಿಟ್ಟಿದೆ ಬಹುಶಃ ನಮಗೆ ಆನಂದ್ ಸರ್ನ ಭಾರಿ ಕ್ಲೋಸ್ ಫ್ರೆಂಡ್ ಸತೀಶ್ ಅಂದ್ರೆ ನಮಗೆ ರಾಜ ಸರ್ ಲೈಕ್ ಭಾರಿ ಮಲ್ಲ ಒತ್ತು ಹುಟ್ಟುದು ಈಗ ನಡಪಾದ ಕೊಡ್ತೇವೆ ಗ್ರ್ಯಾಂಡ್ ಆಗಿ ರಿಲೀಸ್ ಆಗಿನ ಒಂದು ವಿಶೇಷವಾದ ರಿಲೀಸ್ ಆಗಿನ ಒಟ್ಟು ಹುಟ್ಟುದೇ ಕೊಡ್ತೇವೆ ಈ ಸತಿಲ 31 ರಿಲೀಸ್ ಆಗಿನ ಗ್ರ್ಯಾಂಡ್ ಆಗಿ ರಿಲೀಸ್ ಆಗಿರೋದು ಭಾರತ್ ಸಿನಿಮಾ ಐಕ್ಲ ಈ ಋತುದು ಮಾತ್ರ ಇವತ್ತು ಬರ್ತದೆ ಮೊದಲ ರಿಲೀಸ್ ಕಾರ್ಯಕ್ರಮ ಈ ತಂಡದ ಕೊಡೋದು ಮಂದಿಗಳ ಭಿನ್ನಾಪ ಮಾಡ್ಕೊಳ್ಳೋದಿಲ್ಲ ಆ್ಯಂಡ್ ಕಂಗ್ರಾಚುಲೇಷನ್ ಸರ್ ಯಾರು ಬಂದಾಗಲೇ ಬಂದ ಈ ಸರಿ ನಮಗೆ 2 ವಿಕ್ಟ್ರಿ ಆಡೋದು ಮುಂಚೆ ಯಾರು ಪಿರ ಅಧ್ಯಕ್ಷರಾಗಿದ್ದಾರೆ ಬಿಜೆಪಿದ ನನಗೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಗೆದ್ದು ಮುಂಚೆ ಭರವಸೆ ಅಂಚೆ ನನ್ನ ಖುಷಿಯ ವಿಷಯ ಆದವುಂಡ ಅವು ನಮ್ಮ ಪಟ್ಟವನ್ನು ಬಂತ ಅವರು ಸೇರಿದ ಮಾತ್ರ ಚಿರಪರಿಚಿತರು ಮಾತಿರಲ್ಲ ಈ ವಿಷಯ ಗೊತ್ತಿದ್ದು ಸ್ವಲ್ಪ ನೀವು ಸಿನಿಮಾ ತೂದು ಅವೇನು ಗಮತ್ ಮಲ್ಪೋರು ಕಾಮಿಡಿಗೆ ತೆಲ್ಪೋರು ಇಮೋಷನ್ ಬುಲ್ಪೋರು ಇವಾಗ ಥಿಯೇಟರ್ ವಿನಯ್ ಬಂದಾಗ ಒಂದು ಖುಷಿಗೆ ಬರ್ತಾರೆ ಒಂದು ಮನಸ್ಸ ನಂಬಿಕೆ ನಮ್ಮ ಶ್ರದ್ಧೆ ಭಕ್ತಿಗೆ ನಮ್ಮ ಮಂದಿನ ಒಂದು ಸಿನಿಮಾ ಆನಂದ್ ಸರ್ನ ತಂಡದವಲ್ಲ ಯಾರು ರಾಹುಲ್ ಅವರು ತಂಡದ ಮಾತ ಒಟ್ಟು ಸೇರಿ ಬಾರಿ ಮೋಕಿಡೆ ನಿಮಗೆ ಅರ್ಪಣೆ ಮಾಡ್ಕೊಂಡಿಲ್ಲ ಅವತ್ತು ಸ್ಪೆಷಲ್ ಆದ ನಮ್ಮ ದೀಪಿಗೆ ನಿಂತದಾಗಿ ಭಾರತ್ ಸಿನಿಮಾ ಹೊಸ ಓಪನ್ ಆಗಿದೆ ಸ್ವಚ್ಛ ಅದು ಮುನ್ಪಡೆ ನಮ್ಮ ಪಿಕ್ಚರ್ ಇರದೆ ಇದು ಮಾತ್ರ ಈ ಪರಿಸರ ಪರಡಡು ಮುನ್ಪಡೆ ಥಿಯೇಟರ್ ಆಗಿದೆ ತುಳು ಪಿಕ್ಚರ್ ಬೈಕಿದೆ ಮಾತರೆಲ್ಲ ಗೊತ್ತಾವಲು ತಲ್ಪೊಂದು ವಿಷಯದ ದೀಪಿ ಐದು ನಿಕ್ಲೇನೆ ಎತ್ತ ಅಂತಾಗ ನಿಖಿಲ್ ಲಾಸ್ಟ್ ಟೈಮ್ ಮಸ್ತ್ ವಲ್ಲ ಈ ಸಾಕಾರ ಮಾಡಿದ್ರು ಸೂಪರ್ ನಿಖಿಲ್ ಪಿಕ್ಚರ್ ನೋಡ್ತಾರೆ ಇಡೀ ಉಳಿದಕ್ಕೆ ನಿಖಿಲ್ ಬರ್ತಾರೆ ಏನ್ ಚಾಪಲ್ ಬಂದ್ರೆ ಲಾಸ್ಟ್ ಟೈಮ್ ಹೈಯೆಸ್ಟ್ ಫ್ಲೆಕ್ಸ್ ಬೂಟಿ ಓಲ್ ನಾವು ಗುಂಪಲ್ಲ ಹೈಯೆಸ್ಟ್ ಫ್ಲೆಕ್ಸ್ ಸ್ಟಾರ್ಟಿಂಗ್ ಫ್ಲೆಕ್ಸ್ ಬೂಟಿ ಗುಂಪಲ್ಲ ಅಂದ್ರೆ ಗುಂಪಲದ ಜನ
ತೂತಿನಾದ ಏರ್ಲ ತೂತಿದ್ದಾರೆ ದಯವಿಟ್ಟು ಶಕ್ತಿ ಇರ್ತೇವೆ ಆನಂದ್ ಸರ್ ಎಲ್ಲ ಗಣೇಶ್ ಮಲ್ಪ ಕಾರಣ ಒಟ್ಟಿಗೆ ಮಾತಾಡ್ತೇವೆ ಸೊ ಅಂಚೆ ಅದು ಈ ಮೆಲ್ಟೆಡ್ ಆದ ಮಸ್ತ್ ಪೊಟೆನ್ಷಿಯಲ್ ತುಳು ಸಿನಿಮಾ ಉಪ್ಪು ನಚ್ಚಿನ ಒಂದು ತಾಕತ್ತುಂಟು ಅవి ಮಾತ್ರ ನಾಯಕರಿಗೆ ಎದುರು ನಿಂತಿದ್ದೇವೆ ಸೊ ಅದು ದೋಸ್ಕೋಡಿ ಎಂಗಳು ಬಿರವಡು ಬರ್ಬಾರ್ದು ಅಪ್ಪು ಮಾತಾಡ ಬಂದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾ ಈ ಭಾರತ ಸಿನಿಮಾ ಎಲ್ಲಗಟ್ಟೆ ಒಂದು ಪ್ರೀಮಿಯರ್ ಆಗುವುದು ಮತ್ತೆ ಲಕ್ಷಣ ಮಾತ್ರ ಅಲ್ಲ ಮೋಕೆ ಎತ್ಕೊಂಡಲ್ಲ ಆನಂದ್ ಸರ್ನ ಪರವಾದ ಇಲ್ಲ ನಿರ್ದೇಶಕರ ಪರವಾದ ಇಲ್ಲ ಹೀರೋಯಿನ್ల ಪರವಾದ ಇಲ್ಲ ಇಡೀ ಚಿತ್ರತಂಡದ ಪರವಾದ ಇಲ್ಲ ಮಾತ್ರ ಮೋಕೆ ಎತ್ಕೊಂಡು ಕಾರ್ಯಕ್ರಮದ ಪ್ರಕಾರ ಅನುಮಂತ ಬಾರಿ ಶ್ರಮ ಪಟ್ಟದ್ದು ವಿನೀತ ಅದಕ್ಕೂ ರೋಹಿತ ಅದಕ್ಕೂ ಅದನ್ನ ಆನಂದ ಮಾತೆಲ್ಲ ಆಗಲ್ಲ ಕೂಟದ ಮಾತೆಲ್ಲ ಶ್ರಮ ಪಟ್ಟದೆ ಬಾಕಿದ ಒಂಜಿ ಪಿಕ್ಚರ್ ತಗೊಂಡ ಒಂಜಿ ಈಗ ಆಕ್ಟರ್ ಬರ್ಬೇಕು ಹೋಗ್ಬೆ ನಿರ್ದೇಶಕ ಬರ್ಪೆ ಡೈರೆಕ್ಟ್ ಮಂದು ಹೋಗ್ಬೆ ನಿರ್ಮಾಪಕ ಬಂದು ಕಾಸು ಬಾರ್ದು ಹೋಗ್ಬೆ ಆಟ ಈ ಒಂಜಿ ನಮ್ಮ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಅದಕ್ಕೂ ರಾಜ್ ಸೌಂಡ್ಸ್ ಅದಕ್ಕೂ ಅವು ಪೂರೆಲ್ಲ ಕೂಟದಲ್ಲ ಈಗ ನಿರ್ಮಾಪಕರ ಒಟ್ಟಿಗೆ ಇತ್ತೆ ನಿರ್ದೇಶಕರ ಒಟ್ಟಿಗೆ ಇತ್ತೆ ನಾಯಕ ನಟಗಳ ಒಟ್ಟಿಗೆ ಇದೆ ಸಹ ನಟಗಳ ಒಟ್ಟಿಗೆ ಇರ್ತಾರೆ ಕೋ ಪ್ರೊಡ್ಯೂಸರ್ನಾಗ ಪೂರೆಲ್ಲ ಒಟ್ಟಿಗೆ ಇದ್ದರೆ ಅವ್ರಿಗೆ ಪೊರಂಬಾಟ ಮಲ್ತನದು ಜನ ಮಂದಿಗೆ ತುಳುವ ನಾಡದ ಮಣ್ಣಿಗೆ ಬುಡುಗಡೆ ಆಗುವಂಚಿನ ಪಿಕ್ಚರ್ ಇದ್ದನ ಅವು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಬಂದ್ರೆ ಬಾರಿ ಪೆರ್ಮೆ ಹಾಕೊಂಡು ಇತ್ತ ನಿರಕನಗ ಇವಜಿ ದೇರ್ಲಕಟ್ಟೆದ ಒಂಜಿ ವೈದ್ಯಕೀಯ ಭೂಮಿ ಶಿಕ್ಷಣ ಭೂಮಿ ಆಗಿನ ದೇರ್ಲಕಟ್ಟೆ ಕನಚೂರು ಅತನ ಏನಪ್ಪೋಯದ ಒಂಜಿ ಬಾಗಡ್ ಬ್ಯಾರೀಸ್ ಒಂಜಿ ಕಟ್ಟಡಡ್ ನಮ್ಮ ಭಾರತ್ ಯೂನಿವರ್ಸಿಟಿ ಉದೀಪನ ಆಪುನಂಚಿನ ಒಂಜಿ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿದ ಒಂಜಿ ಕಾರ್ಯಕ್ರಮ ಪ್ರೀಮಿಯರ್ ಶೋದ ಸಂಭ್ರಮನ ನಮ್ಮ ಮಾತೆಲ್ಲ ಒಟ್ಟಾದ ಆಚರಣೆ ಮಲ್ಪನಂಚಿನ ಹೊರತು ಎದುರು ಉಂತದ ನಚ್ಚಿನ ನಂದದೀಪನ ಅಲ್ಲವನಿಗೆ ದುಂಬು ಈಗಲ ಬಿಜೆಪಿ ವರ್ಷ ಮಂಗಳೂರು ಮಂಡಲದ ಉಪಾಧ್ಯಕ್ಷನ ಸೂರಜ್ ಸಾಗರಲ್ಲಿಗ ಆತ್ಮೀಯವಾದ ಸ್ವಾಗತ ಬಯಕೊಂದು ಅಂಚನೆ ಯುವ ವರ್ಷದ ಮುರಳಿ ಕೋಣಾಚಾರ್ಯ ಅರೆಗಳ ಆತ್ಮೀಯವಾದ ಸ್ವಾಗತ ಬಯಕೊಂದು ಅಗ್ಲಿಗೆ ಶಾಲು ಪಾದ ಗೌರವ ಮಲ್ಪಡು ಮನವಿನಂತೆ ಮುರಳಿ ಅಗ್ಲಿ ಮಾತೆಗಳ ಒಂಜಿ ಗೌರವದ ಶಾಲು ಪಾದ ಗೌರವ ಅರ್ಪಣೆ ಮಲ್ಪಡು ಮನವಿನಂತೆ ಇಂತ ಈ ದಿನಕಾರಕ ಇನಿ ಸೇರಿದ ಮಾತೆಲ್ಲ ಒಂಜಿ ಮಸ್ತ್ ವಿದಟ್ ಒಂಜಿ ಸಮಾಜದ ಒಂಜಿ ಗುರುತಿಸಗಳು ಅದ್ರಲ್ಲ ಒಂಜಿ ಪಾತ್ರದ ಲೆಕ್ಕನೆ ಒಂಜಿ ಸಾರ ಜನಮಂದಿರಿಗೆ ಎತ್ತು ನಂಚಿನ ಹೊರತು ಅಂಚಿನ ಹತ್ರ ಈ ಮಾತೆಲ್ಲ ಸೇರೋಂದರೆ ಆ ಒಂಜಿ ಮಾತೆರ್ನೆಲ್ಲ ಸೇರಿನಂಚಿನ ಹೊರತು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಇನಿ ಕನಕ ಮಿಡ್ಲ್ ಕ್ಲಾಸ್ ಗತ್ ಮಲ್ಲ ಫ್ಯಾಮಿಲಿಗಳ ಮುಟ್ಟು ನಚ್ಚಿನ ಪಿಕ್ಚರ್ ಅವಡು ನಚ್ಚಿನ ನೆಲೆಟ್ಟು ಈ ಕಾರ್ಯಕ್ರಮದ ಶುಭ ಆರಂಭ ದೀಪ ಅರ್ಲವನ ಮೂಲಕ ಚಾಲನೆ ಕೊರಡು ಪಡೆದು ಮಾತ ಮಾಡದಿಗದ ಬಿಡ್ಡೆದಾಗಲ ವಿನಂತಿ ಮಲ್ಪ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಇಡೀ ಜಗತ್ತದ ಮಿಡ್ಲ್ ಕ್ಲಾಸ್ ಒಟ್ಟಿಗೂ ಎಲ್ಲ ಫ್ಯಾಮಿಲಿ ಒಟ್ಟಿಗೂ ಮಲ್ಲ ಫ್ಯಾಮಿಲಿಗಳ ಎಡ್ಡಾದ ನಚ್ಚಿನ ನೆಲೆಟ್ಟು ಒಂಜಿ ಅನ್ವಯ ಆವಡು ಮಾತೆಲ್ಲ ಚಿತ್ರ ಬಣ್ಣ ಚಲನಚಿತ್ರ ಬಣ್ಣ ಅವು ಐಕ್ ಜಾತಿ ಮತ ಭೇದೇಜಿಗೆ ಮಾತೆಲ್ಲ ತೂದು ಸಂಭ್ರಮ ಪಡ್ಕೊಂಡಂಚಿನಂತೆಗೆ ಅದಿನಂತರ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ತುಳುವನಾಡದ ಮಣ್ಣದ ಅತ್ತಂದೆ ದೇಶದ ಅತ್ತಂದೆ ಜಗತ್ತದ ಮಾತ ಜಾತಿ ಮತ ದಕ್ಕಲ ತೂದು ಹೇಳಿ ಪಿಕ್ಚರ್ಗೆ ಸಪೋರ್ಟ್ ಮಾಡ್ಕೊಳ್ಳೆ ಮಾಡೋದು ಬಿಡ್ನಾಯ್ತ ಮತ್ತು ಇಂಥ ದಿನಕಾರಕ ಇಂಥ ಉದೀಪನದ ಕಾರ್ಯ ನಮ್ಮನ ಮೋಕ್ಯದ ಬಿಡ್ನೇರ್ನಾಗಲ ಒಂಜಿ ಹೊರಡು 7:15ಕ್ಕೆ ಸರಿಯಾದ ಪಿಕ್ಚರ್ ಸ್ಟಾರ್ಟ್ ಆಗ್ಬಿಡು ಅಂಚೆ ಹತ್ರ ಈ ಕಾರ್ಯಕ್ರಮ ನನಗೆ 5 ನಿಮಿಷ ಮುಗಿತಲ್ಲ ಆಗ್ಬಿಡು ಐದ ಹತ್ರ ಈ ಒಂದು ಕಾರ್ಯಕ್ರಮದ ಒಂದು ಪಾತ್ರದ ಈ ಕಾರ್ಯಕ್ರಮ ಮುಗಿತಲ್ಲದಿದ್ದು ನಿಖಲ ಒಂಜಿ ವಿಜಯಪುರ ನಿಖಲೆ ಕೊರ್ನಂಜ ಟಿಕೆಟ್ದ ಸಂಖ್ಯೆ ಪ್ರಕಾರನೇ ಕುಲ್ಲುಲ್ಲಿ ಐತೆ ಅದೃಷ್ಟಶಾಲಿದ ಆಯ್ಕೆ ನಡೆದುಕೊಂಡು ನಿಖಲೆ ಕೊರ್ನಂಜ ಟಿಕೆಟ್ದ ಸಂಖ್ಯೆ ಪ್ರಕಾರನೇ ಕುಲ್ಲುಲೆ ಪಡೆದು ವಿನಂತಿ ಮತ್ತೊಂದು ಇತ್ತ ಕಾರ್ಯಕ್ರಮದ ಉದೀಪನ ಮಂತನ ಅಂಚಿನ ಒಂಜಿ ಸಂಭ್ರಮಡುಲ್ಲ ಉದೀಪನ ಮಂತನ ಅಂಚಿನ ಸಂಭ್ರಮಡು ಐತ ಟಿಕೆಟ್ ದ ನಂಬರ್ ಪದವಲ್ಲೇ ಟಿಕೆಟ್ ದ ನಂಬರ್ ಪ್ರಕಾರನೇ ನಾವು ಮಾತಾಡಬಹುದು ಆ ಟಿಕೆಟ್ ನಂಬರ್ ದ ಸೀಟ್ ಕುಲ್ಲರೆ ಅಂಚೆ ನಮ್ಮದು ಬೇರೆ ಬೇರೆ ಸೀಟ್ ಕುಲ್ಲೋರ್ಚಿ ಆ ಸಂದರ್ಭಗಳು ಇಂಥ ಕಾರ್ಯಕ್ರಮದ ಕೇಳಿಸುವರೆ ತನ್ನ ಶುಭಾಶಯ ಮಾತಾಡಬಹುದು ಇಂಥ ಈ ಮಿಡ್ಲ್ ಕ್ಲಾಸ್ ಈ ಫ್ಯಾಮಿಲಿ ಈ ಪಿಕ್ಚರ್ ಬಾರಿ ಯಶಸ್ವಿ ಅವಾರ್ಡ್ ಕಂಡ ಇನ್ನು ಹೈ ಲೆವೆಲ್ ಫ್ಯಾಮಿಲಿ ಆದ ಪಿಕ್ಚರ್ ಬರ್ಕೊಂಡು ಲೋ ಫ್ಯಾಮಿಲಿ ಪಿಕ್ಚರ್ ಬರ್ಕೊಂಡು ಆಂಡ ಮಿಡ್ಲ್ ಕ್ಲಾಸ್ ಆ ಪಿಕ್ಚರ್ ಬರ್ಕೊಂಡು ಬಾರಿ ಅಪರೂಪ ಅಂಚಿನ ಈ ಮಿಡ್ಲ್ ಕ್ಲಾಸ್ ಜನಸಾಮಾನ್ಯರು ಜಾಸ್ತಿ ಕೂಡ ಮಿಡ್ಲ್ ಕ್ಲಾಸ್ ಅಂಚದ ಐಕ್ ಸಂಬಂಧಪಟ್ಟ ಆ ಒಂದು ಸ್ಟೋರಿ ಅಂಚದ ನಮ್ಮ ಮಾತಿರಲ್ಲ ಮಿಡ್ಲ್ ಕ್ಲಾಸ್ ಆ ಸಂದೇಶ ಈ ಪಿಕ್ಚರ್ ಯಶಸ್ವಿ
ಉನ್ನತ ಮಟ್ಟಕ್ಕೆ ಹೋಗಿ ನಮಗೆ ಮಾತಿಲ್ಲ ಎಡ್ಡೆ ದಿಕ್ಕಳಿಗೆ ಕುದುರೆ ಪಡೆದು ಆ ದೇವರ ಪ್ರಾರ್ಥನೆ ತಂದು ಗ್ರಾಮದ ಸೋಮನಾಥ ದೇವರಾಂಜನೆ ಶ್ರೀಕೃಷ್ಣ ಪರಮಾತ್ಮನ ಬರ್ತಿಗೆ ಪ್ರಾರ್ಥನೆ ಮಾಡ್ತಂದು ಈ ಮಿಡ್ಲ್ ಕ್ಲಾಸ್ ಪಿಕ್ಚರ್ದ ಸುರುತ ಇವಂಜಿ ಸಿನಿಮಾನ ಕ್ಲಿಯರಿಗೆ ನಮ್ಮ ಮಾತೆಲ್ಲ ಸೇರಿದ ಅವತ್ತಿನ ಸಾಲಗಳು ಮಾತ್ರ ಆಗ್ತದೆ ಸಾಲ್ಪಾಡ್ನಗಳು ಮಾತ್ರ ಆಗ್ತದೆ ಎದುರುಂತನಗಳು ಮಾತೆಲ್ಲ ಈ ಮಿಡ್ಲ್ ಕ್ಲಾಸ್ನೇ ನನಾಂತ ಜನಗಳ ಪರವಾದ ಪ್ರಚಾರ ಬಂದಿದೆ ಹೆಚ್ಚು ಹೆಚ್ಚು ತುಂಡ ಮಾತ್ರ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಅದು ಪೂರೈತ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ರಾಹುಲ್ ಅಮೀನ್ ಆಗಿರ್ಬೋದು ವಿನೀತ್ ಆಗಿರ್ಬೋದು ಸಮರ್ಥ್ ಆಗಿರ್ಬೋದು ಆನಂದೇರ್ ಆಗಿರ್ಬೋದು ಪವನ್ ಆಗಿರ್ಬೋದು ನಿತಿನ್ ರಾಜ್ ಮಾತೆಲ್ಲ ಭಾರಿ ಶೋಕದ ಒಂದು ಪಿಕ್ಚರ್ನ ಮಲ್ಪನ ಮುಖಾಂತರ ಹೆಂಗೆ ಪಂಡಗನೆ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಪಂಡಗನೆ ತೂಕ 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 ಅನಾಪನ್ ಹೆಂಗೆ ಭಾರಿ ನಲ್ಲ ಸಂಖ್ಯೆ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿಯ ಪಿಕ್ಚರ್ನ ಕ್ಲಿಯರ್ ಬೈದಿದೆ ನಾನು ಸುರುಕಾದ ಈ ಬಿಲ್ಡಿಂಗ್ ಮಾತನ ಪ್ಯಾರಿಸ್ ನೇತ ಧನಿಗೆ ಅಭಿನಂದನೆ ಸಲ್ಲಿಸ್ತಾರೆ ಐದೊಟ್ಟಿಗೆ ಭಾರತ್ ಮಾಲ್ದ ಬಾಲನಗಲ ಅಭಿನಂದನೆ ಸಲ್ಲಿಸ್ತಾರೆ ದಯಗೊಂಡ ಆರು ಬಿಲ್ಡಿಂಗ್ ಮಲ್ತೇವೆ ಬೇರೆ ಟಾಕೀಸ್ ಮಲ್ತನ ಫಸ್ಟ್ ಪಿಕ್ಚರ್ನೇ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ದಾಖಲೆಗೆ ಕೊರ್ಪುನ ಮುಖಾಂತರ ತುಳು ಬೊಕ್ಕ ನಮ್ಮ ಊರ ದಾಖಲೆಗೆ ಭಾರಿ ಮಲ್ಲ ಬೆಂಬಲ ಕೊಡ್ತೇವೆ ಅವರ ಪಾಪದ ಮಿಡ್ಲ್ ಕ್ಲಾಸ್ ಪಂಪುನ ಉದರಲ ಈ ಪರಿಸರಗಳ ಹೆಡ್ಡೆ ಟ್ಯಾಲಿ ಆಗ್ತದೆ ದಯಗೊಂಡ ಈ ಊರು ಹೆಚ್ಚಿನ ಮಿಡ್ಲ್ ಕ್ಲಾಸ್ ದಾಖಲೆ ಒಂಜಿ ಕಾಲ ಬೀಡಿ ಕಟ್ಟಡ ದಾಖಲೆ ಇರ್ತೀನಿ ಇಂಗ್ಲು ಪೂರ ಬೀಡಿ ಕಟ್ಟಿನ ಫ್ಯಾಮಿಲಿ ದಾಖಲೆ ಅಂಚಾದ ಪುನಗ ಆ ಎಲ್ಲೆಲ್ಲ ನೇಡಿದ ಬರ್ತಾನೆ ಫ್ಯಾಮಿಲಿ ಬರ್ತಾನೆ ಅಂತ ಚಿತ್ರನೇ ಕಥೆನೇ ಆಧರಿಸಿದ ಮಕ್ಕಳ ಪಿಕ್ಚರ್ ಇದು ಅತ್ಯಂತ ಯಶಸ್ವಿಯಾದ ನಮ್ಮ ಜಿಲ್ಲೆಡತ್ತೆ ನಮ್ಮ ರಾಜ್ಯಡತ್ತೆ ನಮ್ಮ ರಾಷ್ಟ್ರಡತ್ತೆ ನಮ್ಮ ಅಂತಾರಾಷ್ಟ್ರೀಯ ಮಟ್ಟದ ನಿಕ್ಲ ರಾಜ್ ಸೌಂಡ್ಸ್ ಪಿಕ್ಚರ್ ಎಂಚ ರೈಸಿದ ಅವೇ ಲೆಕ್ಕ ಈ ಪಿಕ್ಚರ್ನ ರೈಸಿನ ಬಂದ ಗ್ಯಾರಂಟಿದ ಒಟ್ಟಿಗೆ ಇಂಗ್ಲು ಮಾತೆಲ್ಲ ಸೇರಿದ ಖಂಡಿತವಾದ ಯಶಸ್ವಿ ಕಡೆ ನಾವು ಊರೆಲ್ಲ ಸಾಕಾರ ಮಲ್ಪಿಗ ಸತ್ಯ ಬರೋಣ ನಿಕ್ಲ ರಾಜ್ ಸೌಂಡ್ಸ್ ಲೈಟ್ಸ್ ಪಿಕ್ಚರ್ನೇ ಇನಿಕ್ಲ ಪ್ರತಿ ಸಂದರ್ಭ ಒಂದು ಚೂರು ಬಿಡಿಸೋದಿತ್ತು ನಿಕ್ಲ ಪಿಕ್ಚರ್ನೇ ತೋಪಿನಿ ದಾಗೊಂಡ ಆತು ಖುಷಿ ಆಗ್ಬೋದು ನನ್ನ ದುಮ್ಮದ ದಿನಕ್ಲೇವೆ ಪ್ರತಿ ಕ್ಷಣ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿಯ ಪಿಕ್ಚರ್ ತೂಪಿನ ಸೌಭಾಗ್ಯ ನನಗೆ ಮಾತಾಡಿದ ಬರಲಿ ಈ ಪಿಕ್ಚರ್ ಅತ್ಯಂತ ಎಡ್ಡ ರೀತಿಯಲ್ಲಿ ಪ್ರದರ್ಶನ ಮಾಡಿ ಮೂಲೆ ನಮ್ಮ ಊರಿನ ಉಲ್ಲಾಸದಲ್ಲಿ ಮಾತೆಲ್ಲ ಸೇರಿದೆ ಈ ಟಾಕೀಸಿದೆ ಒಂದು 100 ದಿನ ಈ ಪಿಕ್ಚರ್ ಬಲಿಪಿನ ಲೆಕ್ಕ ನಮ್ಮ ಮಾತೆಲ್ಲ ಪ್ರಯತ್ನ ಮಾಡ್ಬೇಕ ಪ್ರೋತ್ಸಾಹ ಕೊಡ್ಕ ಬಂಧನ ಪಾತ್ರ ಬಂದ ಅವಕಾಶ ನನಗೆ ಮಾತ್ರೆಗಳ ಧನ್ಯವಾದ ಸಲ್ಲಿಸದೆ ನನ್ನ ಪಾತ್ರ ಅಂತವೇ ಜೈ ಹಿಂದ್ ಜೈ ಕರ್ನಾಟಕ ಲೈಟ್ಸ್ ಕೊಡಂಜಿ ಸಿನಿಮಾ ಹಿಟ್ ಸಿನಿಮಾ 2025 ಈ ಮೂರ್ದು ಬರಡು ಈಗ ಆರಂಭಿಕ ಫೌಂಡೇಶನ್ ಆದ ದಿನ ಕನಕ ಬ್ಯಾರಿಸ್ ಒಂಜಿ ಕಟ್ಟಡ ಭಾರತ್ ಮಾಲ್ ಈ ಸಿನಿಮಾದ ಇನಿ ಪ್ರೀಮಿಯರ್ ಶೋ ಆದ ಮೂರ್ದು ಬರಡು 35 ತಾರೀಕಿನ ಆಲ್ ಓವರ್ ಇಂಡಿಯಾಡ್ ಅದನ್ನ ವರ್ಲ್ಡ್ ಏಜಿ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಪಂಪುನಚನ ಚಲನಚಿತ್ರ ಇಡೀ ಬಿಡುಗಡೆ ಆಗುನಚನ ಪರ್ತಕು ನಮ್ಮ ಮಾತೆಲ್ಲ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಸಪೋರ್ಟ್ ಮಾಡ್ಬೋಗತ್ತೆ ಕುದುರೆಗೆ ತೆರಿಪಗತ್ತೆ ಅಕ್ಕನಾಗ್ಲಿ ಅಣ್ಣನಾಗ್ಲಿ ದೊಡ್ಡವನಾಗ್ಲಿ ಚಿಕ್ಕಮ್ಮನಾಗ್ಲಿ ಬೆಂಕಿಯಲ್ಲಾಗ ಬದಲಿನಾಗ ಮಾತ್ರ ತೆರಿಪಗತ್ತೆ ಎಸ್ ಥ್ಯಾಂಕ್ ಯು ನಾ ಮಾತೆಲ್ಲ ಪಿಕ್ಚರ್ ಓದು ಈಗ ಫ್ಯಾಮಿಲಿದ ಉದೀಪನದ ಕಾರ್ಯಕ್ರಮ ಅಂತ ನಚ್ಚನ ಮಾತೆಲ್ಲ ಐದಲ್ಲ ಉಡಾದಿ ಸಮ್ಮೇಳನ ಸಾಧ್ಯ ಮಾತೆಲ್ಲ ಪಿಕ್ಚರ್ ಐದಟ್ಟಿಗೂ ಮಾತೆಲ್ಲ ಉಲಾಯ್ಬೋದು ನಿಗ್ಲಿಲ್ಲ ಟಿಕೆಟ್ದ
ಬರಡು ಬಿಸಿಲು ಜೋರು ಪಲ್ಲೆ ನಕಾನೆ ಫ್ಯಾಮಿಲಿ ಸಿನಿಮಾ ತೂಯಾರ್ಬೇಕು ನಿಖಿಲ ಕಥೆ ಆದಪ್ಪು ಭರಿತ ಇಲ್ಲದ ಕಥೆ ಆದಪ್ಪು ಅಥವಾ ನನಂಜಿ ಇಲ್ಲದ ಕಥೆ ಆದಪ್ಪು ಓವರ್ ಆಲ್ ಪಂಪಿನಿಂದ ನಮ್ಮ ಕಥೆ ಪ್ರತಿ ಲೈಫ್ ಡಾಪುನಂಚಿನ ಕಥೆಯನ್ನು ನಾವು ಬ್ಲೆಂಡ್ ಮಾಡ್ತೀವಿ ನಿಖಿಲಿಗೆ ಅರ್ಪಣೆ ಮಾಡ್ತಾ ಸೊ ನಿಖಿಲ್ ಪನ್ನೋಡು ಎಡ್ಡಾಗಿತ್ತು ನಾಡು ಒಂದು ಜೋರ್ ತಾಟಿಕೊರೋದು ಎಸ್ ಆಯ್ತಾ ಒಟ್ಟಿಗೂ ಈ ದೇರ್ಲ ಕಟ್ಟಡ ಸ್ಪೆಷಲ್ ಆದ ನಮ್ಮ ಪ್ರೀಮಿಯರ್ ದೀತ ನಿಗುಲು ಮಸ್ತ್ ಹಿರಿಯ ವಯಸ್ಸಿನ ಪೂರ ಬೈದೇರು ಅದ್ಲಿಗೆಲ್ಲ ಪಾಪ ಬಂಗ ಅದಕ್ಕುಲ್ಲರು ಬಟ್ ಅದ್ರ ಬತ್ತದು ತೂದು ಖುಷಿ ಪಡೆಯರು ಮಾತೆಲ್ಲ ತೆಲ್ತೊಂದಿತ್ತೇರು ಕೆಲವರೇ ತೆಲ್ಪೆರೆ ನಾಚಿಗೆ ಆಗುತ್ತೆ ಬರಿತಕ್ಕಲ್ಲ ಪನ್ಪೆರ ಅಮ್ಮ ಸೊ ಉಲಾಯ್ಡ ತೆಲ್ತೊಂದಿತ್ತೇರು ಕೆಲವರು ಮಾತ್ರ ಅಕ್ಕುಲ್ಲರು ಮಕ್ಕಳುಲ್ಲರು ಅಂತ ಬಂದಿದ್ದೇನೆ ಒಡರಾಶಿ ತೆಲ್ತೊಂದಿತ್ತೇರು ಸಂಚಾರ ಭಾರಿ ಖುಷಿ ಆಡ ನಿಕ್ಲ ರಿಯಾಕ್ಷನ್ ತೂರಾಗ ಮಸ್ತ್ ಇಮೋಷನಲಿ ಕನೆಕ್ಟ್ ಆಗಿರೋದ್ರಿಂದ ಸಂಚಾರ ನಮ್ಮ ಸೊ ನಿಕ್ಲೆ ಗೊತ್ತಿತ್ತಿಲ್ಲ ನಿಕ್ಲ ಪ್ರೊಡ್ಯೂಸರ್ ಆನಂದ್ ಕುಂಟಲ ನಿಕ್ಲೆ ಮಾತ್ರ ಗೊತ್ತಿತ್ತಿಲ್ಲ ಈ ಸತಿಲ ಒಂದು ಮಲ್ಲ ವೆಂಚರ್ಗಾರ ಕೈಪಾಡಿಯರು ಆಯ್ತು ಒಟ್ಟಿಗೂ ಸಿನಿಮಾದ ನಿರ್ದೇಶಕರು ಎಂತ ಇವರು ಎಲ್ಲ ಗುರ್ತದಿ ಕೂಡ ಅರಮನೆ ಸ್ಪೆಷಲ್ ಕ್ಲಾಬ್ ಗೌರವ ಡೈರೆಕ್ಟರ್ ಅಂಚೆಲ್ಲ ತುಳುನಾಡು ಕ್ರಶ್ ಹೀರೋಯಿನ್ ಸಮತ ಅಮೀನ್ ನಮ್ಮೊಟ್ಟುಗೊಳ್ಳರು ಅಂಡ್ ಆಯ್ತು ಒಟ್ಟಿಗೂ ನಮ್ಮ ಟೀಮ್ ಭರತ್ ಸರ್ ಬನ್ನಿ ಭರತ್ ಸರ್ ಎಂಗೆಲ್ಲ ಕೋ ಪ್ರೊಡ್ಯೂಸರ್ ಉಳ್ಳರು ಅಂಚೆ ಎಂಗೆಲ್ಲ ಕಾಸ್ಟ್ಯೂಮ್ ಡಿಸೈನರ್ ವರ್ಷ ಆಚಾರ್ಯ ಉಳ್ಳರು ಆಯ್ತು ಒಟ್ಟಿಗೆ ಎಂಗೆಲ್ಲ ಕೋ ಪ್ರೊಡ್ಯೂಸರ್ ಆಯ್ತು ಅಂಚಿನ ಪವನ್ ಅಂಚನೆ ಸುಮನ್ ಪ್ರಸಾದ್ ಬನ್ನಿ ಅಂಚೆ ಉಳ್ಳರು ಬೊಕ್ಕ ನಮ್ಮ ಕಲರಿಸ್ಟ್ ಆಯ್ತು ಅಂಚಿನ ಪ್ರಜ್ವಲ್ ಉಳ್ಳರು ಆಯುಷ್ ಉಳ್ಳರು ಅಂಡ್ ಅಂಚನೆ ಜಿತೇಶ್ ಉಳ್ಳರು ಎಂಗೆಲ್ಲ ಅಂಚನೆ ನಿತಿನ್ ಶೇರಿಗಾರ್ ನಮ್ಮ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಉಳ್ಳರು ಸೊ ಮಾತ್ರ ಎಂಟೈರ್ ತಂಡ ನಿಖಿಲೆದು ಉಂಡು ಸೊ ನನ್ನ ಉಪ್ಪು ನಿಖಿಲೆಗೆ ಬೆಲೆ ದಾದ ಮನಗನೆತ್ತ ರಿವ್ಯೂಸ್ ದಾದ ನಿಖಲು ಈ ಸಿನಿಮಾ ತುಯ್ಯಾರ ದಾದ ನಿಖಲು ಈ ಸಿನಿಮಾ ಕಲ್ತಾರೆ ಅಥವಾ ದಾದನ ಈ ಸಿನಿಮಾ ಓಲಾ ಒಂದು ಮೂಲೆ ನಿಖಲೆ ಖುಷಿ ಕೊಡೋದು ಉಂಡ ಪಂಪುನ ಒಂದು 2 ಸಾಲು ನಿಖಲು ಫೇಸ್ಬುಕ್ ಕೂಡ ಇನ್ಸ್ಟಾಗ್ರಾಮ್ ಪಾಡಿನಾಡ ಮಸ್ತ್ ಫ್ಯಾಮಿಲಿ ದಖಲು ಬತ್ತದು ತೂಪೇರು ಎಂಜಾಯ್ ಮಲ್ಪೇರು ಸೊ ಒಂಜಿ ಬಾಲೆ ಬತ್ತ ಒಂದು ಹಿರಿಯ ವಯಸ್ಕರ ನಕಲು ಒಟ್ಟಿಗೆ ಕುಲ್ಲೊಂದು ಸಿನಿಮಾ ತೂಪು ನಂಚಿನ ಸಿನಿಮಾ ನಿಖಲು ಮಲ್ದ ನೀವು ತುಳುನಾಡಿಗೆ ಎಲ್ಲ 35 ಅರ್ಪಣೆ ಮಲ್ತೊಂದಿಲ್ಲ ಸಂಚಾದ ಅರ್ನ ಬಿಗ್ ಡೇ ಇನಿ ಅಂಚ ಆಡಲ ಬೆಂಗಳೂರಿಗೆ ಇರ್ತೀರಿ ಆಯ್ತು ಅರ್ನ ಪಾತ್ರ ಪನ್ಪುಣ ಬರ್ತಾ ಅನ್ನೋದು ಆಡ ಈ ಪನೋಡು ದಾದನ್ ಬಂದಾಗ ಇರವಿತ್ತು ಮೋಕೆದ್ದೀವಿ ಮಸ್ತ್ ಜನ ಬೈದೇರಿ ಇನ್ನ ಸಪೋರ್ಟ್ ದಾದೊಂಡ ಅವು ಏಪಲ ಬೋಡ್ ಪ್ರಾರಂಭಡ್ದು ಎಂಟು ಮುಟ್ಟಲ ಪ್ರತಿ ಒಂಜಿ ಫ್ಯಾಮಿಲಿಲ ಕುಲ್ಲುದು ತೂಪುನ ಮಾತೆರ್ಲ ಬತ್ತ ತೂಪುನ ಅಂಚಿನ ಒಂಜಿ ಪಿಕ್ಚರ್ನ ನಿಕ್ಲು ರಿಲೀಸ್ ಮಾಡ್ತಾರೆ ಪನೀರ್ ಅತ್ಯಂತ ಸಂತೋಷ ಆಪನು ಕಾಮಿಡಿ ಬಕ್ಕ ಕತೆ ಆಕ್ಟಿಂಗ್ ಪ್ರತಿ ಒಂಜಿಲ ಬಾರಿ ಪೊರ್ಲುಡು ಮುಡಿದು ಬೈದನು ಬಾರಿ ಶೋಕ ಆದನು ನಮ್ಮ ಊರ್ದ ಸ್ಪೆಷಲಿ ನಮ್ಮ ಉಳ್ಳಾಲದ ಈ ಭಾಗದ ಜನಕುಲು ಈ ಥಿಯೇಟರ್ ಪ್ರತಿ ಶುಕ್ರವಾರದ ಬಕ್ಕ ಪ್ರತಿ ದಿನಲ ಏಪಪುರ ಶೋ ತೋಜಾಗರ ಅಪಗ ಪೂರಲ ದಿನ ಪೂರ್ತಿಯಾದ ನಮ್ಮ ಬದ್ದದ ತೂಂಡ ಅಕ್ಲಿಗೆ ನಮ್ಮ ಸಪೋರ್ಟ್ ಮಂತನ ಲೆಕ್ಕ ಹಾಕೊಂಡು ನಮ್ಮ ಉಳ್ಳಾಲದ ಮಿತ್ರ ಪ್ರೀತಿ ಬಾರಿ ಎಡ್ಡ ರೀತಿದ ಪಿಕ್ಚರ್ನ ನಮ್ಮ ಉಳ್ಳಾಲ ಬಾಗಡೆ ನಿಕ್ಲು ಪ್ರೀಮಿಯರ್ ಶೋ ಸ್ವಲ್ಪ ಮಲ್ದಾರೆ ನಿಕ್ಲಿಗೆ ನಿಜವಾದ ಅಭಿನಂದನೆ ಸಲ್ಲಿಸಾವಡು ನಮ್ಮ ಈ ಒಂದು ಪಿಕ್ಚರ್ ಕಲಾವಿದರು ಪ್ರತಿ ಒರಿಯಲ್ಲ ಅಕ್ಲ ಆಕ್ಟಿಂಗ್ ಪಾತ್ರನ ಅತ್ಯಂತ ಶೋಕುಡು ಮಲ್ದೇರೆ ನೇತ ಸಂಗೀತ ಎಡ್ಡಂಡು ಕತೆ ಎಡ್ಡಂಡು ನೃತ್ಯ ಎಡ್ಡಂಡು ಪೆಟ್ಟುಪುರ ಭಯಂಕರ ಶೋಕ ಆಯ್ತು ಎಂಕ್ಲೆ ವರ ನಿಕ್ಲು ಕೈತಲ್ಲ ಕುಲ್ದಾರದ ಎಂಕ್ಲೆಗೆ ಬೇಜಾರ್ಲ ಅಂಡು ಪೆಟ್ಟು ಪುರ ಹಾಕನಾಗ ಬೂರ್ನಾಗ ಲಕ್ಕನಾಗ ಪುರ ಒಟ್ಟು ಈ ಸಿನಿಮಾನ ಭಾರಿ ಶೋಕುಡು ತೋಜಾದಾರೆ ನಿಕ್ಲಿಗೆ ಎಂಕ್ಲನ ಮಾತೇನಲ್ಲ ಪೂರ್ಣ ಪ್ರಮಾಣದ ಬೆಂಬಲ ಉಂಡು ಈ ಸಂದರ್ಭ ಪನಿಯರೆ ನಾನು ಅತ್ಯಂತ ಸಂತೋಷ ಪಡೆಪೆ ಊರು ಕೊಯ್ಸರಿ ರಾಜ್ ಸೌಂಡ್ಸ್ ಪಿಕ್ಚರ್ ಮಂತ್ನಾಗ ಊರು ಬಸ್ ಮಂತದ್ದು ಮಾತೆಲ್ಲ ಬೈದ್ಯಾರ ನಾನು ಡಾಕ್ಟರ್ ಸುರೇಖ್ ಅಕ್ಕ ಬರೋಲ್ಲ ನಿಕ್ಲು ಮುಡಿಪದ ಆ ಭಾಗಡ್ದು ಈ ಭಾಗಡ್ದು ಪೂರ ಬಸ್ ಇಟ್ಟು ಮಾತಾ ಕಡೆ ಹಿಡ್ದಿಲ್ಲ ಬಸ್ ಜನ ಬರ್ತದೆ ಈ ಪಿಕ್ಚರ್ನ ತೂಪು ನಂಚಿನ ಪ್ರಯತ್ನಕ್ಕೆ ನಮ್ಮ ಮಾತೆಲ್ಲ ಸಪೋರ್ಟ್ ಮಲ್ಪುಗ ಈ ಸಂದರ್ಭ ಬಂದು ನನಾತ್ ಯಶಸ್ವಿ ಆವಡನ್ನು ಪಂಡದು ದೇವರ ಪ್ರಾರ್ಥನೆ ನಮಸ್ಕಾರ ಮಾತಾಡಕ್ಕೆ ಈ ಕಥೆ ಜಾದುಂಡು ನಂಗೆ ಮಾತ್ರ ಇಲ್ಲ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಕ್ಲಿಗೆ ಎನ್ನ ಫ್ಯಾಮಿಲಿಯನ್ನು ಇಂಚೆ ಉಪ್ಪೂರು ಪಂಪಿನ ಈ ಕನ ನಂಗೆ ಒಪ್ಪುನು ಇಂಚೆ ಎತ್ತಿನ ಎಡ್ಡೆ ಎನ್ನ ಫ್ಯಾಮಿಲಿಂದು ಸೊ ನಮ್ಮಲ ಪೂರ ಮಿಡಲ್ ಕ್ಲಾಸ್ ದಕ್ಲೆ ಈ ಕನನ ಈ ಚಿತ್ರಣದ ಮೂಲಕ ನಮ್ಮ ತೋಜ ಎಣ್ಣಿಕ್ಲೆ ಮಾತಾಡಕ್ಲ ಅದು ನಮ್ಮ ಮಾತಾಡಲ ಕಥೆ ನೆಟ್ ಕಾಮಿಡಿ ಆವಡತ್ತು ಫೈಟ್ ಸೀನ್ಸ್ ಆವಡು ಒಂದು ಪೂರ ಒಂದು ಸ್ಪೈಸ್ ಅಪ್ ಆಡ್ ಮಾಡ್ತದ್ದು ಎಮೋಷನಲ್ ಕಥೆ ನಿಕ್ಲೆ ಇದು ಕಂತೀನಿ ಮಾತಾಡಲು ರಿಕ್ವೆಸ್ಟ್ ದಾದ ಪನ್ನಡ
ನಮ್ಮ ಮಿಡಲ್ ಕ್ಲಾಸ್ ಲೈಫ್ ಇಡೀ ಜನರಂಗುಲಿ ಬೊಕ್ಕೈ ದಾದ ಬಂದ್ರೆ ಬೇನೆ ಬಸ್ಸರ ಪೂರ ಉಪ್ಪುನೇ ದಿನವೂ ನಮ್ಮ ಬೆಂತ ಬೋತ ಸರ್ವೈವಲೇ ನಮ್ಮ ಟೆನ್ಷನ್ ಉಪ್ಪುನು ಐಕ್ ಬೋರ್ಡ್ ಅದಾಯ್ತ ನಡುಟು ತೆಲಿಕೆ ಒಂದು ನಿಗುಲು ಮರಪಚ್ಚಿ ಬಂದು ಒಂದು 2 ಗಂಟೆ ದಯಮಲ್ತ ನಿಗುಲು ಥಿಯೇಟರ್ ಬರ್ತದೆ ಒಟ್ಟೊಟ್ಟಿಗೆ ಒತ್ತಡ ಒರಿಯೊರಿ ಬತ್ತನ ಮಜಾ ಆಪುಜಿದೆ ಯಾಕಂದ್ರೆ ಕೂಡು ಕುಟುಂಬ ಒಟ್ಟಿಗೆ ಬತ್ತುಕೊಂಡು ತೂಪಿನಂಚಿನ ಸಿನಿಮಾ ಅವತ್ತೊಂದು ಸಂಘ ಸಂಸ್ಥೆ ದಕ್ಕಲು ಪೂರ ಒಟ್ಟಿಗೆ ಬತ್ತುಕೊಂಡು ತೂಪಿನಂಚಿನ ಸಿನಿಮಾ ದಯಮಲ್ತದ ಮಲ್ಲ ಸಂಖ್ಯೆಡ್ ಬತ್ತು ಥಿಯೇಟರ್ ಬತ್ತದ ಕುಲ್ಲೆ ಕೊಂದು ನಿಗುಲು ತೆಲಿಪಿನ ನಿಕ್ಲೆಗೆ ಆಪುನಂಚಿನ ಮೆಂಟಲ್ ಥೆರಪಿ ದಾದ ಉಂಡು ಅವು ಬೇತೆ ಲೆವೆಲ್ ದ ಏತ ತೆಲ್ತ ನಮ್ಮ ಏತ ತೆಲ್ತ ದಿನೋಲ ಈತ ತೆಲ್ಪನ ಹೆಜ್ಜ ನಂಗೆ ಗೊತ್ತುಜಿ ಬಟ್ ಇತ್ತೆ ಈ ಸಿನಿಮಾದ ಮುಖಾಂತರ ನಿಗ್ಲಿಗೆ ತೆಲ್ಪನ ದಯಮಲ್ತ 8 ಜನಕ್ಕೆ ಪನ್ಲೆ ಮಾತ್ರಲ್ಲ ಥಿಯೇಟರ್ ಮಲ್ಲ ಸಂಖ್ಯೆಡ್ ಬಲೆ ಪಂಜರ ತೆಲಿಪುಲೆ ಕೂಡ ಥಿಯೇಟರ್ ಬರ್ತದೆ ಥಿಯೇಟರ್ ಜಿಮ್ಮಿನಂಚಿನ ಕಲ್ಚರ್ ರಿಟರ್ನ್ ಬರೋದು ಬಂದಿನ ವಿನಂತಿ ಮಾತಾಡಲ್ಲ ಪ್ಲೀಸ್ ಒಂದು ಜೋರಾನೆ ಚಪ್ಪನೆ ನಿಗೂ ಟೈಮ್ ಕೊಡ್ನೇಕೆ ನಿಗೂ ಟೈಮ್ ಕೊಡ್ತಾರೆ ನೀವು ಥ್ಯಾಂಕ್ ಯು ಸೋ ಮಚ್ ನಿಮಗೆ ಮುಗಿತೊಂದಿಲ್ಲ ಬಟ್ ಆನಂದ್ ಸರ್ ಒಂದು ಥ್ಯಾಂಕ್ಸ್ ಮಾಡ್ತಿರ್ತೀವಿ ಇನಿ ಈ ಒಂಜಿ ಪ್ರೀಮಿಯರ್ ಶೋಗು ಎಂಗ ಮಸ್ತ್ ಜನ ಮಾತೆಲ್ಲ ಸಪೋರ್ಟ್ ಮಾಡ್ದಾರೆ ಒಂಜಿ ಪಂಡಿನ ಫೋನ್ ಕಾಲ್ಗೆ ಬರ್ತದೆ ಈ ಒಂಜಿ ಪ್ರೀಮಿಯರ್ ಶೋನು ಸಕ್ಸಸ್ ಮಾತು ಕೊಡ್ತಾರೆ ನೆತ್ತ ಮಾತ ಕ್ರೈಟೇರಿಯಾ ನಿಕ್ಲೆಗೆ ಅಂಚನೆ ರಾಹುಲ್ ಬುಕ್ಕ ವಿನೀತ್ ಬಂದ ರಾಜ್ ಸಾಂಸನ್ ಗೆಂದು ಕೊಡ್ತಾನೆ ಏರ್ ಬಂದು ಜನಕುಲು ನಮ್ಮ ತುಳುನಾಡದ ಜನಕುಲು ಗೆಂದು ಕೊಡ್ತಾರೆ ಈ ಒಂಜಿ ಪಿಕ್ಚರ್ ನಮ್ಮ ಪಿಕ್ಚರ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಡಾಪ್ ನಂಚಿದನ ಮಾತ ಕಷ್ಟ ಸುಖ ಐನ್ ಮಾತ ನಮ್ಮ ಪಟ್ಟೊಂಡ್ರ ನಿಖಲ್ ಮಾತೆ ನನೊಂಜಿ 4 ಜನಕ್ಕೆ ತೆರಿಪ 100% ನಿಖಲ್ ಈ ಥಿಯೇಟರ್ಗೆ ಬರ್ತದೆ ಈ ಫಿಲ್ಮ್ನು ಬಾರಿ ಮಲ್ಲ ಸಕ್ಸಸ್ ಮಾಡ್ಕ ನಿಖಲ್ ಮಾತ ಕೊಡೋರ ನನ್ನವರ ಕೇಳೋದಿಲ್ಲ ಈ ಫಿಲ್ಮ್ ಸಕ್ಸಸ್ ಕಾರಣಕರ್ತ ಪಂಡ ದುಂಬು ನಿಗ್ಲೇ ಬಂಪನ ಅಂಚಿನ ವಿಷಯ ಪಣೊಂದು ಅವಕಾಶ ಅದು ಒಂದನೇ ಮತ್ತು ಒಂದು ಸೂಪರ್ ಭಾರಿ ಶೋಕದ ಮೂವಿ ಟೋಟಲ್ ಫ್ಯಾಮಿಲಿಗೆ ಬರ್ಪುನಂಚಿನ ಮೂವಿ ತೆಲ್ತು ಲಾಸ್ಟ್ ಮುಟ್ಟಲ ಬಂಜಿ ಬೇನ ಹಾಕೊಂಡು ನಮ್ಮ ತುಳು ಪಿಕ್ಚರ್ಗೆ ಸಪೋರ್ಟ್ ಮನ್ಪ್ಲೆ ನಮ್ಮ ಕ್ಲೇ ಸಪೋರ್ಟ್ ಮನ್ಪಲೆ ಬಂದು ಭಾರಿ ಶೋಕದ ತುಳು ಸಿನಿಮಾ ಫಸ್ಟ್ ಟೈಮ್ ಏನು ಟಾಕೀಸ್ ತುಳು ಪಿಕ್ಚರ್ ತೂಯಿನಿ ಭಾರಿ ಖುಷಿಯಾನೆ ನಾಟಕ ತೂಂದಿತ್ತ ತುಳು ಆಂಡ ಇನಿ ಪಿಕ್ಚರ್ ಇದು ಶೋಗುಂಡು ಗೊತ್ತಿಜ್ಜಿ ಆನಂದ್ ನಮ್ಮ ಮುಡಿಪುಡಿ ಬಿಸ್ನೆಸ್ ಸ್ಟಾರ್ಟ್ ಮಾಡ್ತಾರೆ ಭಾರಿ ಪೊರ್ಲುದ ತುಳುಕು ಕೊಡುಗೆಯನ್ನು ಕೊರೊಂದುಲ್ಲೇರು ಸೌಂಡ್ ಆ್ಯಂಡ್ ಲೈಟ್ಸ್ ಆ ಪಿಕ್ಚರ್ ಹಿಟ್ ಆಯ್ಬೇಕ ಭಾರಿ ಪೊರ್ಲುದ ಪಿಕ್ಚರ್ನ ಜನಗಳಿಗೆ ತೋಜ್ಬೋದೇರು ಇಟ್ಟು ಕೆಲವು ಕತ್ತಲೆ ನಮ್ಮ ತಿರುಗಿಡಮ್ಮ ಒಂಜಿ ಅಧ್ಯಕ್ಷ ಏನಾಗಿ ಏತು ಬಂಗೊಂಡು ಬಂದ್ಬಿಟ್ಟು ನಿಂಗೆ ಶುರುವಾದ ತೋಜ್ಬಾತು ಕೊಡ್ತೇವೆ ಭಾರಿ ಶೋಕದ ಪಿಕ್ಚರ್ ಒಂಜಿ ಮಿಡ್ಲ್ ಕ್ಲಾಸ್ ನಮ್ಮಂಚಿನ ಫ್ಯಾಮಿಲಿ ಎಂಚ ಮಿತ್ತು ಬರುಲಿ ಬಂದ್ಬಿಟ್ಟು ತೋಜ್ಬಾದು ಕೊರ್ನ ಭಾರಿ ಪೊರ್ಲುದ ಫಿಲ್ಮ್ ಎಡ್ಡೆ ಜನಗಳಿಗೆ ನೀತಿ ಪಾಠ ಉಂಡು ಅಂಚಾದ ಮಾತೆಲ್ಲ ನಮ್ಮ ಸುತ್ತಮುತ್ತಲಿತ್ತು ಮಾತೆಲ್ಲ ಬರ್ತದೆ ಈ ಪಿಕ್ಚರ್ನ ತೂವಾಡು ತುಳು ಸಿನಿಮಾಗೂ ಮಾತೆಲ್ಲ ಸಪೋರ್ಟ್ ಮಲ್ಪಡೋದು ಮಾತಾಡಲ್ಲ ನಮ್ಮ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಜನಗಳ್ಡಾಯನ ವಿನಂತಿ ಮಲ್ತೊಂದು ತುಳು ಪಿಕ್ಚರ್ನ ತೂದು ನಮ್ಮ ಪ್ರೊಡ್ಯೂಸರ್ ಅಂಜನೆ ಆ್ಯಕ್ಟರ್ಸ್ ಅಂಜನೆ ನಿರ್ದೇಶಕರಿಗೆ ಮಲ್ಲ ಮಟ್ಟದ ಸಪೋರ್ಟ್ ಕೊರಡನ್ನು ಎನ್ನ ಕಳಗಳಿದ ವಿನಂತಿ ಶ್ರೀದ ಕುಡೊಂಜಿ ಮುತ್ತೊಂದು ಅಂತಾನೆ ಪ್ರತಿಯೊಂದು ಕಾಲಘಟ್ಟದ ತುಳು ಇಂಡಸ್ಟ್ರಿ ಬೇತೆ ಬೇತೆ ರೀತಿಯ ಫಿಲ್ಮ್ ಕೊಡ್ತಾನೆ ಬಟ್ ರಾಜ್ ಸಂಸ್ಥೆ ಆ್ಯಂಡ್ ಲೈಟ್ಸ್ ಅದಿಪ್ಪು ಅದ್ರ ಬೊಕ್ಕ ಅವೇ ನಿರೀಕ್ಷಣೆ ತೀವೊಂದು ಎಂಕ್ಲು ಪಿಕ್ಚರ್ಗೆ ಬೈದಾನ ಆ ನಿರೀಕ್ಷೆ ಮೂಲ ಸುಲ್ಲಾತ್ತೆಜಿ ಆಲ್ ದಿ ಬೆಸ್ಟ್ ಆನಂದ್ ಅಣ್ಣ ಆ್ಯಂಡ್ ಇಡೀ ಈ ಟೀಮ್ಗೂ ಆಲ್ ದಿ ಬೆಸ್ಟ್ ಬಂದೊಂದುಲ್ಲ ಗುಡ್ ಲಕ್ ಖುಷಿ ಅಂಡ್ ಫಿಲ್ಮ್ ನಮ್ಮ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿದನ್ನೇ ಕತೆ ಪಾಡ್ದಿರ ಅಂಚದು ಮಾತ ತೂಪಿನ ಫಿಲ್ಮ್ ಎಂಚಿ ಬೊಕ್ಕ ಮಾತೆಲ್ಲ ಆ್ಯಕ್ಟಿಂಗ್ ಖುಷಿ ಅಂಡ್ ಡ್ಯಾನ್ಸ್ ಖುಷಿ ಅಂಡ್ ಒಂದು 2 ಸರ್ತಿ ಪ್ರೀಮಿಯರ್ ತೂವೊಂದಿಲ್ಲ ಅಂಚದು 2ನೇ ಸರ್ತಿ ತೂನಾಗನೇ ಗೊತ್ತಾಗ್ಬಿಡತ್ತೆ ಖುಷಿ ಆತನು ಕತೆ ಇಡ್ಡಂಡು ಆಲ್ ದ ಬೆಸ್ಟ್ ಟೀಮ್ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಥ್ಯಾಂಕ್ ಯು ಭಾರಿ ಖುಷಿ ಆಯ್ತು ಭಾರಿ ಖುಷಿ ಆಯ್ತಾನೆ ಸೂಪರ್ ಆಯ್ತಾನೆ ಮಸ್ತ್ ಶೋಕ ಸೂಪರ್ ಸೂಪರ್ ಆಯ್ತಾನೆ ಸೂಪರ್ ಭಾರಿ ಆಯ್ತಾನೆ ಫೈಟ್ ಲಂಚನೆ ಸ್ಟೋರಿ ಭಾರಿ ಆಯ್ತು ಮಂಜು ಫ್ಯಾಮಿಲಿ ಕುಲ್ದು ಮಾತೆಲ್ಲ ತುಪ್ಪು ನಂಜನ ಫಿಲ್ಮ್ ಭಾರಿ ಆಯ್ತು ಮಸ್ತ್ ಶೋಕ್ ಆತನೆ ಆನ್ಲೈನ್ ಮಗಲ್ನ ಮಾರಿ ಎಂಜಾಯ್ಮೆಂಟ್ ಮಾಡ್ತಾರೆ ಸೂಪರ್ ಆತನೆ ಸೂಪರ್ ಭಾರಿ ಶೋಕ ಆತನೆ ಭಾರಿ ಶೋಕದ ಪಿಕ್ಚರ್ ನಿಜವಾದ 2025 ಭಾರಿ ಪೊರ್ಲ ಗಂಟದ ಪಿಕ್ಚರ್ನ ಒಂಜಿ ಜನಮಂದಿಲೆಗ್ ಮೊಕ್ಕಲು ಕೊರತೆ ಇರ್ತದೆ ಬಂಡ ಆ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಬಂಡ ಒಂಜಿ ಪೂರೆಲ್ಲ ಆ ಕ್ಲಾಸ್ ಇಜ್ಜಿ ಪೂರೆಲ್ಲ ಎಲ್ಲಿಯ ಮಲ್ಲ ಮಾತೆರ್ಲ ತೂಪು ನಂಜಿನ ಪಿಕ್ಚರ್ ಅಂಜನ ಮಾತೆರ್ಲ ತೂವಡು ಪಣದು ಎಂಕಲ ಅಂಗಲಪ್ಪ ಸೂಪರ್ ಪಿಕ್ಚರ್ ಅದಾದ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿಂದ ಫಿಲ್ಮ್ ಅಂತಾರ ನಿನ್ನ ಮಾತಾ ಕ್ಲಾಸ್ ತಗಲಿ ತೂಪನಂಚಿನ ಒಂದು ಫಿಲ್ಮನ್ನು ಬಾರಿ ಎಂಗಳಿಗೆ ಸಾಧಾರಣ 3 ಗಂಟೆ ಪೊರ್ತು ಎಂಚ ಪೋಯಿಂದ ಗೊತ್ತಾಗ್ತಿಜಿ ಕುಟುಂಬ ಸಮೇತರಾದ ತೂಪಿನಂಚಿನ ಫಿಲ್ಮ್ ನನಗೆ
ಎಂಗ್ಲ ಕುಟುಂಬ ತಗೊಂಡು ಇನ್ನು ಇಲ್ಲದಕ್ಕೆ ತಗೊಂಡು ಕೈತಲಕ್ಕೆ ತಗೊಂಡು ಮಾತೇನೆ ಬರ್ತದೆ ಖಂಡಿತವಾದ ಈ ಫಿಲ್ಮ್ ತುಪ್ಪ ಜೈ. ಆ ಫಿಲ್ಮುನು ತೂಯಿಬೇಕನೇ ಗೊತ್ತಾಯಿನಿ 3 ಗಂಟೆ ಪೂರ್ತಿ ಎಂಚಪೋನು ಆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಎಂಜಿನ ಆಲೋಚನೆ ಆಸೆ ಆಕಾಂಕ್ಷೆ ಉಂಡ ಅವೇನು ತೆರೆಟ್ ಕಂತದ್ದು ಎಡ್ಡ ರೀತಿ ಒಂದು ಪ್ರದರ್ಶನ ಮಾಡ್ತಾರೆ ಆ ಐಟು ಬರ್ಪುಣಂಚಿನ ಒಬ್ಬ ಮಾತ ಉಂಡ ಛಾಯಾಗ್ರಹಣ ಆದಪ್ಪು ಆ್ಯಕ್ಟಿಂಗ್ ಆದಪ್ಪು ಅದು ಸಂಗೀತ ಆದಪ್ಪು ಅದರ ಬೇರೆ ಬೇರೆ ರೀತಿಯ ಟೆಕ್ನಿಕಲ್ ಡೀಟೇಲ್ಸ್ ಉಪ್ಪು ಬಟ್ ಪ್ರತಿ ಒಂದು ಎಟ್ಲ ಅತ್ಯುತ್ತಮವಾದ ಬೈದರೆ ನಮ್ಮ ಮಾತ ತುಳುವೆ ಒಟ್ಟಾದು ಒಂಜಾದು ಆ ಪಿಕ್ಚರ್ನ ಗೆಂದವನಂಚಿನ ಕೆಲಸ ನಾವು ಮಾತಾಡಿ ಸೇರ್ಸ್ ಮಾಡ್ಬೋದು. ಬಾರಿ ಎಡ್ಡ ಪಿಕ್ಚರ್ ಎಂಗುಡು ತೂದು ಬಾರಿ ಖುಷಿ ಪಡೆಯ ದಯಂದು ಬಂದಾಗ ಮಾತಾಡೀತಿದ್ದ ಅವು ಅಕ್ಕನ ಆ್ಯಕ್ಟಿಂಗ್ ಅದಿಪ್ಪು ಅತ್ತದ ಅಕ್ಕನ ಒಟ್ಟು ಪಿಕ್ಚರ್ ಭಾರಿ ಶೋಕದ ಪಿಕ್ಚರ್ ಫ್ಯಾಮಿಲಿ ಕುಟುಂಬ ಸಮೇತ ಬಚ್ಚ ಸೂಪರಂಚಿನ ಫಿಲ್ಮ್ ಶೋಕ ಆಗ್ತದೆ ಒಂಜಿ ಫ್ಯಾಮಿಲಿ ಕುಲ್ ತೂಪುನಂಚಿನ ಮೂವಿ ಅಂಚಾದ ಬಾರಿ ಎಡ್ಡೆ ಆಗ್ತಂಡು ಆಲ್ ದ ಬೆಸ್ಟ್ ಟೀಮ್ಗೆ ಬಾರಿ ಎಡ್ಡೆ ಆಲ್ ದ ಬೆಸ್ಟ್. ನಾವು ಕನ್ಯಾದಿಂದ 8 ಜನ ಬಂದಿದ್ದೇವೆ. ಆನಂದ್ ಅವರ ಫ್ರೆಂಡ್ ಭಾರಿ ಒಳ್ಳೆಯದಾಗಿದೆ ಸಿನಿಮಾ, ಎಲ್ಲರೂ ನೋಡುವಂಥದ್ದು. ನಾವು ರಾಜ್ ಸೌಂಡ್ಸ್ 3 ಬಾರಿ ನೋಡಿದ್ದೇವೆ. ಇದು ಒಳ್ಳೆಯದಾಗಲಿ ಅಂತ ನಮ್ಮ ಹಾರೈಕೆ. ತುಳುನಾಡಿನ ಒಂದು ಹೆಮ್ಮೆಯ ಪಿಕ್ಚರ್ ಇದು ಕನ್ನಡದ ನಮ್ಮದು ಹೀರೋ ಇದ್ದಾರಲ್ಲ ಮಲಯಾಳ ನಟ ಮೋಹನ್ ಲಾಲ್ ನೋಡಿದಾಗ ಆಯಿತು ನಮಗೆ ಇವತ್ತು ಪಿಕ್ಚರಲ್ಲಿ ಒಂದು ಒಳ್ಳೆ ಕನ್ನಡದ ತುಳುವಿನ ಒಂದು ಒಳ್ಳೆ ಪಿಕ್ಚರ್ ಇದು. ತುಂಬ ಚೆನ್ನಾಗಿ ಮೂಡಿ ಬಂದಿದೆ. ಒಂದು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ನಗುತ್ತಾ ಹೇಗೆ ಜೀವನ ಮಾಡ್ಬೋದು ಹೇಳೋದಕ್ಕೆ ಒಂದು ಮಾದರಿಯಾಗಿ ಈ ಪಿಕ್ಚರನ್ನ ತೆಗೆದಿದ್ದಾರೆ. ಭಾಳ ಚೆನ್ನಾಗಿ ಓಡ್ಬೋದು, ಯಾಕೆಂದರೆ ಸುಮಾರು ಸಮಯ ಆಯಿತು ಈ ಥರದ ಒಂದು ಪಿಕ್ಚರ್ ಬಾರದೆ. ಇಂದು ಅದನ್ನು ತಂದಿದ್ದಾರೆ. ಖಂಡಿತವಾಗಿಯೂ ಬಹಳ ಚೆನ್ನಾಗಿದು ಪಿಕ್ಚರ್ ಓಡುವಂಥ ಸಾಧ್ಯತೆ ಇದೆ. ಬಾರಿ ಶೋಕದ ಫಿಲ್ಮು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಪಂಡ ಫ್ಯಾಮಿಲಿ ಪಂತ ಕುಲ್ದು ತೂಪುನಂಚ ಫಿಲ್ಮು ಬಾರಿ ಕಾಮಿಕ್ ಆವಡು ಆ್ಯಕ್ಟಿಂಗ್ ಆವಡು ವಿನೀತನ ಆ್ಯಕ್ಟಿಂಗ್ ಆವಡು ವಿಲನ್ ಅಮೀನರ್ ಆ್ಯಕ್ಟಿಂಗ್ ಆವಡು ಭಾರಿ ಪೊರ್ಲದ ಆ್ಯಕ್ಟಿಂಗ್ ಎಂಗ್ಲೇ ಅಂತೂ ರೆಡ್ ಫ್ಯಾಮಿಲಿ ಎಂಗ್ಲೇ ಭಾರಿ ಖುಷಿ ಫಿಲ್ಮ್ ಕುಡರ ಬತ್ತ ತೂಕ ಅಂದಿಲ್ಲ ಅಂದ್ರೆ ಎಲ್ಲಂಜಿ ಜೋಕುಲಿಗ್ಲ ಈ ಥರ ಫ್ಯಾಮಿಲಿ ಬತ್ತ ತೂಪ ಅಂಚಿನ ಎಂಗ್ಲ ಫುಲ್ಲು ಎಡ್ಡಾರು ಫ್ಯಾಮಿಲಿ ನಕ್ಲೆಲ್ಲದೊಂದು ಬರ್ಪ ಭಾರಿ ಎಡ್ಡೆ ಫಿಲ್ಮು ಮಾತಾಡಲ ತೋಲೆ ಈ ಫಿಲ್ಮು 100 ದಿನ ಯಶಸ್ವಿ ಅದು ನಡಪಡು ಬಲಿಪಾಡಬಾರದು ಎಂಗ್ಲ ಆಶಯ. ಬಾರಿ ಶೋಕದ ಸಿನಿಮಾ ವಿಶೇಷವಾದ ರಾಜ್ ಸೌಂಡ್ಸ್ ಲೈಟ್ಸ್ದ ಟೀಮ್ ಮಲ್ತಿನೇನು ಒಂಜಿ ಕತೆ ನ್ಯಾಚುರಲ್ ಆದ ಕತೆ ಪೋನುಂಡು ಒಂಜಿ ಫ್ಯಾಮಿಲಿದ ಇಂಪಾರ್ಟೆನ್ಸ್ ಫ್ಯಾಮಿಲಿದ ಐಬೋಡು ಫ್ಯಾಮಿಲಿದವರ ನಮ್ಮ ಒಂಜಿ ನಿರ್ದಿಷ್ಟವಾದ ಗುರಿ ರೀಚ್ ಆಪುನಂಚಿತ್ತು ಒಂಜಿ ಕತೆಯನ್ನು ಜೀವನ ಮಲ್ತಿನಂಚಿದ್ದು ನಾವು ಇಂಜಿ 2 ಗಂಟೆ ತಿಳ್ತು ಸಾಕನ ಇನ್ನೊಟ್ಟಿಗೆ ಒಂಜಿ ಬಣ್ಣ ಒಂಜಿ ಎಡ್ಡೆ ವಿಷಯವನ್ನು ಬತ್ತ ನಾವು ಬರ್ಪ ಮಾತಾಡ ತೂಗೋಡು ಇಡೀ ಫ್ಯಾಮಿಲಿ ಬತ್ತ ತೂಗೋಡು ನಮ್ಮ ಫ್ರೆಂಡ್ಸ್ ಮಾತಾ ರೀಚ್ ಆಗೋಡು ಉದ್ದೇಶ. ಆಲ್ ದಿ ಬೆಸ್ಟ್ ಎಡ್ಡೆ ಆಡು. ಇಡೀ ಚಿತ್ರರಂಗಡ್ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಪನ್ಪನಂಚಿನ ಒಂಜಿ ಪುದರೆ ಒಂಜಿ ಮಾತೆರ್ಲ ಬತ್ತು ತೂಪುನಂಚಿನ ಪಿಕ್ಚರ್ ಒಂಜಿ ಬಡ ವರ್ಗದ ಬತ್ತದ ಒಂಜಿ ವ್ಯಕ್ತಿ ಎಂಚ ಆವಲಿ ಐತ ಕತೆ ಐತ ಕಾಮಿಡಿ ಐಟ್ ಉಪ್ಪುನಂಚಿನ ಫೈಟಿಂಗ್ ಭಾರಿ ಒಟ್ಟು ಹಾಸ್ಯಮಯದ ಒಟ್ಟಿಗೆ ಒಂಜಿ ಕತೆ ಉಪ್ಪುನಂಚಿನ ಒಂಜಿ ಮಾತ ಫ್ಯಾಮಿಲಿ ದಕ್ಕಲು ಇಲ್ಲಿ ಇಲ್ಲದಕ್ಕೂ ಬತ್ತು ತೂಪುನಂಚಿನ ಒಂಜಿ ಪಿಕ್ಚರ್ ಮಲ್ದೇರು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಪಿಕ್ಚರ್ ಒಂದು ಮಾತೆಲ್ಲ ತೂವೋಡು ನಮ್ಮ ಮಾತೆಲ್ಲ ಬತ್ತು ತೂಕ ಎಂಕುಲ್ಲ ತೂಕ ಬಾಕಿದಕ್ಲೆ ತೂಯರ ಪನ್ಕ ಭಾರಿ ಎಡ್ಡೆ ಪಿಕ್ಚರ್ ಮಾತೆರೆಗ್ಲ ಒವೇ ರೀತಿದ ಬೋರಿಜ್ಜಂದನ ಪಿಕ್ಚರ್ ನಮ್ಮ ಪಿಕ್ಚರ್ ಟಾಕಿಸಿಗೆ ಹೋದು ಕುಲ್ಲುಂದಾಂಡ ಪಿರ ಬನ್ನಾಗ ಭಾರಿ ಖುಷಿಟೆ ತೆಲ್ತೊಂದು ಬರ್ಪು ನಂಚಿನ ಪಿಕ್ಚರ್ನ ಮಲ್ದೇರೆ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಭಾರಿ ಎಡ್ಡೆ ಪಿಕ್ಚರ್. ಸುರುಕಾದ ನಮ್ಮ ಡೈರೆಕ್ಟರ್ ಎಂಚನೆ ಪ್ರೊಡ್ಯೂಸರ್ ಆನಂದ್ ಕುಂಪಲ ಮಕ್ಕಳಿಗೆ ಧನ್ಯವಾದ ಬಂದಿಲ್ಲ. ದಾಗಿಂದು ಬಂದ ನಮ್ಮ ತುಳುನಾಡು 80 to 85% ನಮ್ಮ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ದಾಕ ಹಾಕಲು ಇಪ್ಪುನ ಅಂಚ ಅದು ಪುನಃ ಈ ಮಿಡ್ಲ್ ಕ್ಲಾಸ್ ಅಕ್ಲಿಗೆ ರಿಲೇಟೆಡ್ ಆಪುನಂಚಿಂದ ಒಂದು ಫಿಲ್ಮನ್ನು ರಿಲೀಸ್ ಮಾಡ್ದೇರಿ ಸುರುಕಾದ ಇಡೀ ಹೋಲ್ ತಂಡಗೆ ಅಂದ್ರೆ ಧನ್ಯವಾದ ಬಂದಿಲ್ಲ. ಅಂಚನೆ ಮಸ್ತ್ ತೆಲಿಕೆ ಬಣ್ಣ ಕಣ್ಣು ನೀರು ಬರ್ಪುನಂಚಿಂತ ತೆಲಿಪುನಂಚಿಂದ ಒಂದು ಫಿಲ್ಮನ್ನು ರಿಲೀಸ್ ಮಾಡ್ದೇರಿ ಅಂಚ ಇಡೀ ತಂಡಗೆ ಯಶಸ್ವಿ ಆವಡು ನನ್ನ ತುಂಬ ಪೂರೆಲ್ಲ ಬರ್ತದೆ ಈ ಫಿಲ್ಮನ್ನು ತೂವಡು ಬಂದದ್ದು ಯಶಸ್ವಿ ಅಂತ ಕೊಡು ಬಂದದ್ದು ನಾನು ವಿನಂತಿ ಮಾಡ್ಕೊಂಡೆ. ಧನ್ಯವಾದ. ಎಡ್ಡದು ಪಿಕ್ಚರ್ ಸೂಪರ್ ಉಂಟು ಮೂವಿ ಮಗ ಬೋರಿಂಗ್ ಬರೋದಲ್ಲ ಜೇರೆಲ್ಲ ತೂಪುನಂಜಿನ ಫ್ಯಾಮಿಲಿ ತೂಪುನಂಜಿನ ಮೂವಿ. ಮೂವಿ ಭಾರಿ ಶೋಕ ಅಂಡ್ ಪಿಕ್ಚರ್ದ ಸ್ಟೋರಿ ಅಂತೂ ಸೂಪರ್ ಉಂಡು ಎಂಟರ್ಟೈನ್ಮೆಂಟ್ ಫ್ಯಾಮಿಲಿ ಬದ್ದು ತೂವೋಲಿ ಎನಿ ಟೈಮ್ ಸೂಪರ್ ಆಗಿದೆ. ಕಾಮಿಡಿ ಹೇಗೆ ಆಗಿದೆ? ಸೂಪರ್ ಒಳ್ಳೆ ಸೂಪರ್ ಫುಲ್ ಫ್ಯಾಮಿಲಿ ಬತ್ತು ಸೂಪರ್ ಹಿಟ್.